ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತ್ರೆಗಳು ಸೊಲ್ಮೆಲು ಬಂದಲೆ ದಾಸಿಯರು ಒಂಜಿ ಪಾತಿರ ಬನ್ಪೇರಿ ಸಾಸೆಮಿ ದಾತ್ ಸುಕ್ಕ ಬೋಡುಂದಾಂಡ ನರಮಾನಿ ಕಡಲ್ ದಾತ್ ಕಷ್ಟೊಲೆ ತಿನ್ಪೆಗೆ ಅಂಚಿನಲ್ಪ ಕಷ್ಟೊಲೆ ಎರ್ಕುದುಪ್ಪುನಂಚಿತ್ತಿನ ಈ ಬದುಕಡು ಸುಖ ಬಾರಿ ಕಮ್ಮಿಪ್ಪುನ ಈ ಪೊರ್ತುಡು ನರಮಾನಿಯಾಗ ಒಂಜಾತ್ ಐಸ್ರ ದಿಂಜಾವುಡು ವಿಶೇಷವಾದ ಕುಸೆಲ್ಡು ಆ ಜನಕ್ಲೆಗನ್ ತೆಲಿಪವುಡು ಅಕಲ ಉಡಲ್ ಸಂಪು ಮಲ್ಪುಡು ಪನ್ಪಿನ ದಿಟ್ಟಿಡು ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಆ ಆಡಳಿತ ನಿರ್ದೇಶಕರಾಯನಂಚಿತ್ತಿನ ಅತಂದಾಂಡ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದುಪುನಂಚಿತ್ತಿನ ವಿಜಯನಾಥ್ ವಿಠಲ್ ಚಿಟ್ರಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿದ ಪಂಪಿನ ಪುಗಾರ್ತದ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮೊಡೆಯನಂಚಿತ್ತಿನ ಲೇಸು ಬಲೆ ತೇಲಿ ಪಾಲೆ ಕೂಸಲ್ದ ಪಂತ ಇನ್ನು ಕನಗನಿಗಳ ಮಾತಿನ ಸಹಕಾರ ಸಾಕಾಯಿರ್ದು ಆಜನೆ ಎಸಲ್ಡು ಬಂದಿಲ್ಲ. ಈ ಆಜನೆ ಎಸಲ್ಗೆ ಮಾಮಲ್ಲ ಸಹಕಾರ ಕೊಡ್ತಿನ ಕುಲು ಚರಿಷ್ಮಾ ಬಿಲ್ಡರ್ಸ್ ಸುಧೀರ್ ಶೆಟ್ಟಿ ಮೇರ ಮುತಾಲಿಕದ ಚರಿಷ್ಮಾ ಬಿಲ್ಡರ್ಸ್ ಮಕ್ಕಳ ಮಾಮಲ್ಲ ಸಹಕಾರ ಉಂಡು ಆಯ್ತ ಒಟ್ಟುಗು ಲೇಸಿಗೆ ಬಲದಿಂಜಾದಿನ ಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಐಸ್ ಕ್ರೀಮ್ ಸಂಚನೆ ಮ್ಯಾಕಾಯ್ ಹೋಮ್ ಅಪ್ಲಯನ್ಸಸ್ ಒತ್ತುಡು ಸಹಕಾರ ಕೊಡ್ತೇರೆ. ಬೇಕ್ ಸ್ಟುಡಿಯೋ ಸಂತೋಷ್ ಟೋಸ್ಟರ್ ರೈಸ್ ಅಂಚನೆ ಹೋಟೆಲ್ ಕೃಷ್ಣ ಪ್ಯಾಲೇಸ್ ಫೋಸ್ಟರ್ ಹೋಟೆಲ್ ಮುಂಬೈ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನ್ನಿಗೋಳಿ ಮಕ್ಕಳ ಮಾತ ಸಹಕಾರನ ನೆನವರಿಕೆ ಮಲ್ತಂದು ಬಂದಲೆ ಇನಿತ ಈ ಸಂಚಿಡ್ಲ ತೀರ್ಪುಗಾರರನ್ನ ಪೀಠೋಡ್ ಮುರ್ತಾತಿರು ಓಲಗಾತಿರು ಕೂಟದ ಇನಗುರ್ಕಾರ್ಲ ಚಿತ್ತನ ಡಾಕ್ಟರ್ ಶಿವಶಾನ ಶೆಟ್ಟಿ ಅಂಚನೆ ವಿಜಯನಾಥ್ ವಿಠಲ್ ಶೆಟ್ರಿ ಬಂದಲಿತ್ತ ಕಲಕ್ ಬರ್ರೆ ಉಲ್ಲೇರು ಉಡಲ್ ಕಲಾವಿದರು ಜೋಡು ಕಲ್ಲು ಸಂಗತಿ ದಾದ ಅಂತ ಬಂದಾಗ ಇನಿಕನಗ ಕಾಲ ಬದಲಾತನ ಬಂದಲೆ ಬೆತೆ ಬೆತೆ ಕೆಲಸದ ಹತ್ರ ಪುಟುದಿ ನೆಲ ಬಲತಿ ನೆಲ ಬುಡ್ದು ಪಿದೈ ಪೋಡಾಪುಡು ಅಂಚೆ ಪಿದೈ ಪೋಡ ಮುಂಚಿನ ಪೊರ್ತುಡು ಉಂತೊಡುಂದಾಂಡ ಅಲ್ಪ ಹೋಟೆಲ್ಗೆ ಪಾಪ ಹೋಟೆಲ್ಡ್ ಉಂತು ನಂಚಿತ್ತಿನ ಪೊರ್ತುಡು ದಾದ ಮತ್ತು ಕುಸಲಾಪುಣ್ ಪನ್ಪಿನೇನು ಸುರೇಶ್ ಶೆಟ್ಟಿ ಜೋಡು ಕಲು ಮೇರ ಮುತಾಲಿಕದ ಉಡಲ್ ಕಲಾವಿದರ ಮದು ಮಧ್ಯೆ ಇವರೆಲ್ಲರೂ ಎದುಕೊನಗ ರಡ್ಡು ಗೈಟ ತಾಟಿದ ಒಟ್ಟುಗು हेलो होटल इंटरनेशनल रूम नंबर 303 ओके पहले सर ಏನು ಬೋರ್ಡು ಮುಲ್ ಹೋಮ್ಲಿ ಫುಡ್ ತಿಕ್ಕೊಂಡು ಊರ್ದ ಫುಡ್ ತಿಕ್ಕೊಂಡು ದಾದಾ ಬೋರ್ಡ್ ಸರ್ ದಾದಾ ಚರ್ಮುರಿಯಾ ಬೀರೈ ಫೋನ್ ಒಂದು ಇಂಟರ್ನ್ಯಾಷನಲ್ ಹೋಟೆಲ್ ಗೂಡ ಅಂಗಡಿ ಹತ್ತಿದಾನೆ ಕಾಣಕಂಡೆ ಮೂಡ್ ಆಫ್ ಆಲ್ಟ್ ಒಂದಿಲ್ಲೇರಿ ರೀಟಾ ಎಸ್ ಸರ್ Rita, yes sir. what you say, Rita? ಅವು ದಾದಂಡಿ ಸರ್ ಇದು ದಾದ ಮಾತಿರ್ನಿ ಅವು ಕಸ್ಟಮರ್ ನಕಲ್ಡ ನೋ ರೀಟಾ ನೋ ಯಾನಿಡ ಏತ್ತು ಸರ್ತಿ ಪಂತೆ ಕಸ್ಟಮರ್ ನಕಲ್ನ ಬಂದಾಗ ಇಂಗ್ಲಿಷ್ ಪಾತಾಡೋದು ಪಂಚನಿಂದ ಸಾರಿ ಸರ್ ನೋ ಸಾರಿ ಓಕೆ ನೆಕ್ಸ್ಟ್ ಟೈಮ್ ನಾವು ಕಸ್ಟಮರ್ ನಕಲ್ ಬಂದಾಗ ಇಂಗ್ಲಿಷ್ ರೇ ಪಾತಾಡೋದು ಗೊತ್ತಾನ ಸರ್ ಓಕೆ ಇಚಿನ ನಮ್ಮ ಪ್ರೆಸ್ಟೇಜ್ ತಾನೆ ಅವು ಸಾರಿ ಓಕೆ ರೀಟಾ ಎಸ್ ಸರ್ ವಾಟ್ ಇಸ್ ದಿಸ್ ದಾದಂಡಿ ಸರ್ ನು ದಾದ ದಿಸ್ ಇಸ್ ಫೋನ್ ಮಕ್ಕರಿ ಫೋನ್ ಫೋನ್ ಎಂಕಲ ಗೊತ್ತುಂಡು ಫೋನ್ ದಾದಾಗೆ ಇನ್ನೇನು ಓ ಸಾರಿ ಸರ್ ಅವು ಕಸ್ಟಮರ್ ಪಾತ್ರಗ ಲಿಪ್ಸ್ಟಿಕ್ ಐನಿ ನೋ ರೀಟಾ ನೋ ಅವ್ ಲಿಪ್ಸ್ಟಿಕ್ ಅತ್ತು ಪೇಂಟ್ ಅತ್ತು ಸರ್ ಒಂದು ಲಿಪ್ಸ್ಟಿಕ್ ನೋ ರೀಟಾ ಅವ್ ಪೇಂಟ್ ಸರ್ ನೇ ಒಂದುವೇ ಲಿಪ್ಸ್ಟಿಕ್ ಐನಿ ಮೂಲು ನೋ ರೀಟಾ ಎನ್ನೊಂಜಿ 10 ವರ್ಷ ಸರ್ವಿಸ್ ಡಿ ಎಂಕ್ ಪೇಂಟ್ ಲಿಪ್ಸ್ಟಿಕ್ ಒಂದು ಗೊತ್ತಾಪುಜಿದ ರೀಟಾ ಪಂಪಿನ ಇಜ್ಜಿ ಸರ್ ಅವು ಸತ್ಯವಾದ ಲಿಪ್ಸ್ಟಿಕ್ ಐನಿ ಯಾನೆ ನಂಬುಜಿ ರೀಟಾ ಎಂಕ್ ಟೆಸ್ಟ್ ಮಲ್ಪಡು ಇರನಿತ ನಂಬೆರೆ ದಾದ ಮಲ್ಪಡು ಇಂದ ಅವ್ ಎಂಚ ಪತ್ರದ ಮೂಲ ತೋಜಾವ್ ನೈಸ್ ಟು ಮೀಟ್ ಯು ಅಂಚತ್ಯ ಬುಕ ಅರೆ ಎಂಚ ಪೇಂಟ್ ಪತ್ರದ ಮೂಲ ಮಲ್ತು ತೋಜಾವ್ ತೋಜವಡೇನಾ ಯೆಸ್ ಚೆಕ್ ಮಲ್ಪಲೆ ಚೆಕ್ ಮಾಡ್ಬೋಗ ರೀಟಾ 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 ಸಾರಿ ರೀಟಾ ಎನ್ನ 10 ವರ್ಷದ ಸರ್ವಿಸ್ ಯಾನು ಫಸ್ಟ್ ಟೈಮ್ ಸೋತಿನಿ ಇದು ಈ ಪಳ್ಳೆ ಕಣಿ ಪೇಂಟ್ ಅತ್ತ ಲಿಪ್ಸ್ಟಿಕ್ ಸಾರಿ ಪಡು ರೀಟಾ ಸಾರಿ ಪಡು ರೀಟಾ ಸರ್ ಯಾಂದೆ ಸಾರಿ ಪನುಡು ಓಕೆ ಎತ್ತದ ಯಾನು ಬರಡ ಈರ್ ಪನುಡು ಇನಿ ಓಕೆ ಓಕೆ ಸಾರಿ ಇಟ್ಸ್ ಓಕೆ ರೀಟಾ
ದಾದಂಡು ಸರ್. ರೀಟಾ, ಎಸ್ ಸರ್. ಮೈ ಮೊಬೈಲ್ ಇಸ್ ಮಿಸ್ಸಿಂಗ್ ಯು. ಮೊಬೈಲ್ ಮಿಸ್ ಆತನ. Yeah. ನಂಬರ್ ಬಲ್ಲೆ ಕಾಲ್ ಕೊರ್ಪೆ. 988 ಒಂದು ನಿಮಿಷ. 988 01 01 90 90 861. 861. Yeah. ಅವೇನಾ ಮೊಬೈಲ್ ಮಿಸ್ ಆಯ್ತು. ಬುಕಿಂಚಿನ ಗೊತ್ತಾಯ್ತು ಜಿಂದು. ನಿನ್ನನೆ ನಂಬರ್ ಆತ ಅಂದು ಸರ್. ಆಡ್ ಮಂತೊಂಡ್ಯಾವ. ಓಕೆ ಸರ್. నువ్వే నంబర్ వాట్సాప్ లో పును అందు సార్. ఓకే ఏ రీటా పల్లె సార్. నేడు ఇంత నుంచి ప్రాబ్లం ఉండు తోజును మొబైల్ ప్రాబ్లం. ఆ మొబైల్ ఏన ప్రాబ్లం ಹೆಚ್ಚಿನಂಶ ಸಾಫ್ಟ್ವೇರ್ ಪ್ರಾಬ್ಲಮ್ ಅದು ఇప్పుడు ಒಂಜಿ ರಾತ್ರಿ 16 ಗಂಟೆ ಆಯಿ ಬೊಕ್ಕ ಬೇಡ್ದು ಬೊಕ್ಕೊಂಜಿ ನಂಬರ್ಗೆ ಸಡನ್ ಮೆಸೇಜ್ ಪೋಪಿನಿ ಕಾಲ್ ಪೋಪಿನಿ ಅಂಚ ಓಲಾಂಡಲ ರಾತ್ರಿ 16 ಗಂಟೆ ಆಯಿ ಬೊಕ್ಕ ಇಂದೇಡ್ದು ಮೆಸೇಜ್ ಕಾಲ್ ಮಿನಿ ಬತ್ತನ ಇಕದಾಲ ಬೇಜಾರಿಚ್ಚತ. ನೋ ಸರ್, ಅವ ಸಾಫ್ಟ್ವೇರ್ ಪ್ರಾಬ್ಲಮ್ ಅತೆ. Yes, yes. ಎನ್ನ ಕಂಡನಿ ಹಾರ್ಡ್ವೇರ್. ಮೋಸ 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 ಬಜಿ ಮೋಸ ಮೋಸತ್ತೋ ಬಪ್ಸೋ ಓಯೇ ತರಗಿ ಇದನ್ನೇ ಬಂದ್ಬಿಡ. ಅಯ್ಯೋ ಐನತ್ತು ಪುಣ್ಯ ಯಾರ್ದು ಅದು ಕೇಳಿ ಏರವು ಮೋಸ ನೀರು ಬಾಳಸ್ ನೀರು ಇರ್ದಾನೆ ಮೂಲು ಜಾನು ರೂಮ್ ಅಲ್ತ ಮೂಲ್ ರಡ್ಡಿ ನಾಯ್ಚಾ ಅತ್ತೆ ಈರ್ನ ಇಲ್ಲವೋ ಅಲ್ಪ ಓನಿಡತೆ ಇರ್ದಾಯಿಗೆ ಬತ್ತು 3 ರೂಮ್ ಅಲ್ದಿನಿ ಯಾನ್ ದಾಯ್ ಮೂಲ್ ರೂಮ್ ಅಲ್ತಿನ ಯಾನು ಬ್ರಹ್ಮಚಾರಿ ಎತ್ತ ಅಂದ ಯಾನು ಮರ್ಯಾದೆ ಎತ್ತ ಅಂದ ಅಂಚೆ ಯಾನ್ ಅಲ್ಪ ಉಪ್ಪೋಲ ಅಂಚೆ ಅನ್ ಮೂಲ್ ಬತ್ತು ರೂಮ್ ಅಲ್ತೀನಿ. ಇದು ಅಲ್ಪ ದಾದ ಅಂಡಿ. ಅಲ್ಪ ಸಮಸ್ಯೆ ಉಂಟು. ದಾದ ಸಮಸ್ಯೆ. ದಾದ ಸಮಸ್ಯೆನಾ ಪುಲ್ಯ ಕಾಂಡ ಯಾರ ಗೊತ್ತಿಚ್ಚಿ ಆ ಜೋರ್ ಬರ್ಪುನ ಅನ್ನದ ಅವತ್ತು ಪುಲ್ಯ ಕಾಂಡ ಯಾರ ಗೊತ್ತಿಚ್ಚಿ ಎನ್ನ ಇಲ್ಲದ ನೆರೆ ಕರೆತ ಮಾತ ಪುಂಜನಕುಲ್ಲ ಅಕ್ಕಲ ಜಾಲಗ ಬತ್ತದು ಅಂಚತ್ತು ಅಕ್ಕುಲ ಜಾಲಗ ಬತ್ತದು ಸೀರೆ ನೆಟ್ಟು ಮಿತ್ತು ಕಟ್ಟದು ಅಕ್ಕುಲು ಜಾಲ ಬಗ್ಗದ ಜಾಲ ಅಡಿ ಬೆಳೆಸುರು ಅಲ್ಪೇರು ಯಾನ ಬ್ರಹ್ಮಚಾರಿ ಅಂದ ಅವನು ಬರೋ ತೋಲಿಯಾ ಅಂಚ ನಾನು ಅಲ್ಪ ಉಪ್ಪೆರ್ನೇ ಬಲ್ಲಿ ಬಂದಿ ಆನ ಮೂಲ ಬತ್ತ ರೂಮ್ ಅಲ್ದಿನಿ. ಓ ಅಂಚ ಆಂಡ್ ಮೂಲ ಬತ್ತ ಸುಕೊಂಡ ದಾನಿ ಚಿ ಮೂಲ ಮೋಸ ಬಜಿ ಮೋಸ ದಾದ ಅಂಡಿ ಮುಳಿತೆ. ಎಂಕಲ ಹೋಟೆಲ್ ಎಂಚ ಹಂಚಿನ ಮೋಸ ಏನಿರಿ ದಾದ ಆಂಡ ಎನ್ನ ರೂಮುದೊಲೈ ಯಾನು ಉಂತುದು ಬಾಕಿಲು ಪಾಂಡಲ ಎದುರ್ದ ರೂಮುದೊಲ ಎಂಚಿನ ಪೂರ ಆಪುಂಡು ಬಂದು ಎಂಗ್ ತೋಜುಡು ಬಂದೆ ಯಾನು ಬ್ರಹ್ಮಚಾರಿ ಅಂದ ಯಾನು ಮರ್ಯಾದೆ ಎಂದ ಏನ ಮರ್ಯಾದೆ ಪೋಯ್ ಜಾವುಲು ಎಂಚ ಈರ್ನ ರೂಮುದಲ್ಲಿ ಯಾನೆನ್ನ ರೂಮುದಲೆ ಉಂಟುದು ಬಾಕಿಲು ಪಾಡ್ದಿತ್ತಿನಲ್ಲ ಎದುರ್ದ ರೂಮುಡು ದಾನ ಮಾತ ಆಪುಂಡು ಬಂದು ಎಂಗ್ ತೋಜುಡು ಬಂದೆ ರೀಟಾ ಎಸ್ ಸರ್. ತೋಜುನು ಗೆತ್ತ ಸರ್. ಕಂಚತ್ಯ ಬುಕದಾದೆ ಅವಳು ಬಾಕಲ ಪಾಡ್ದು ಉಂತುನಲ್ಲ ಬೊಗಂಜಿ ರೂಮ್ ಡಾಪಿನ ತೋಜುನು ಗೆತ್ತ ನಮ್ಮ ಹೋಟೆಲ್ ಅವಿ ಚಾನ್ಸ್ ಎಂಚ ಎಂಕಲ ರೂಮುಡು ಇರಗಿದ ವಾ ಜಾಗಡು ಉಂತನ ಅಂಚ ತೋಜುನು ಇರಗಿ ಅಂಜೆ ಸಾತಿ ಇಚ್ಚಿ ನಿಖಿಲ ರೂಮುಡು ಬಾತ್ರೂಮ್ ಉಂಡ ಉಂಡು ಬಾತ್ರೂಮ್ ಮಾಡತ್ತ ಬಾತ್ರೂಮ್ ಉಂಡು. ಬಾತ್ರೂಮ್ ಉಂಡು ಮಲ್ಲ ಟೇಬಲ್ ದೀತು ಆ ಟೇಬಲ್ ದ ಮಿತ್ತು ರಟ್ಟು ಚೇರ್ ದೀದು ಆ ಚೇರ್ ದ ಮಿತ್ತು ರಟ್ಟು ಮನೆ ದೀದು ಆ ಮನೆತ್ತ ಮಿತ್ತು ಯಾನೆನ್ನ ಕೊಡಿ ಕಾರ್ಡ್ ಇಂಚ ಉಂತುದು ನಾಳಿನ ಕಲ್ದು ಇಂಚ ತೂಂಡ ಎದುರ್ದ ರೂಮುಡು ದಾದ ಮಾತ ನರಪುಡು ಬಂದು ತೋಜುಡುದು ಸಂಗತಿ ಇಂಚ ಈ ರೀತಿ ಬಾತ್ರೂಮ್ಗು ಟೇಬಲ್ ಕೊನ್ನೋದು ದೀದ್ ಐತಮಿತ್ ರಡ್ಡು ಚೇರ್ ದೀದ್ ಐತಮಿತ್ ರಡ್ಡು ಮನೆ ದೀದ್ ಈ ರಿಂಚ ಕೂತ್ತೊಂದು ತೂನಗ ಇರಗ ಮಾತ ತೋಜುನ ತೂನಗ ಏಕ ಅಂದಾಜಾನಿ ಕೆಪ್ಟನ್ ದಿಪ್ಪಜಿರ್ನ ಅಂಚ ಬೋದು ತೂನಗ ಓಲ ತೋಜಂದುಗುಳುಂಡೆ ಇರೆ ಬಾಸಂಡ ಇಂದು ಎಂಕಲ ರೂಮದ ಪ್ರಾಬ್ಲಮ್ ಮತ್ತೆ ಈರ್ನ ನರಂಬದ ಪ್ರಾಬ್ಲಮ್ ಅವೇ ಐಕ ಮರ್ದಿ ಎಂಡಂಡು ಬೋಡ ರೀಟಾ ಬಲ್ಲೆ ಎನ್ನ ರೂಮುಗು ಒಂಜಿ ಆಪಲ್ ಜ್ಯೂಸ್ ಸರಿ ಮತ್ತೊಂದು ಬರಡು ಬಲ್ಲೆ ನನ್ನ ಆಯ್ ಬಗ್ಲೇ ಬಂದದ್ದು ಈ ಆಪಲ್ ಜ್ಯೂಸ್ ಬಾತೊಂಬೋಚಿ ಬೊಕ್ಕ ಐಕೊಂದು ಜಿಲಾಬ್ದ ಮಾತ್ರ ಬಾರ್ದು ಕೊಡ್ಪೋ ಸರಿ ವೈಟ್ ಒಂದು ಜಿಲಾಬ್ ಜ್ಯೂಸ್. ಜಿಲಾಬ್ ಸರ್ ನಮಸ್ಕಾರ ಇದು ಈರ್ದ ನಿಂಚು ಬರ್ತೀನಿ ತೆಂಕೊಂಜಿ ಎಲ್ಲಿಯ ವಿಷಯ ಇತ್ತು ಸರ್ ಇಂಚು ಬಲೆ ಸರ್ ಇಂಚು ಬಲೆ ಸರ್ ಎಂಕಲ್ನ ಹೋಟೆಲ್ ಬರೋ ಇಂಚಿನ ನಡಪೂಜಿ ಸರ್ ಇರೊಂದು ಈತ ಮಲ್ಲ ನರಮನೆ ಅದು ಜನಕ್ಕಳಿಗೆ ಮಾತಾಡಿ ಅವಡು ಈ ರಿಂಚಿತನ ಬೇಲೆ ಬರ ಮಲ್ಪರ ಬಲ್ಲಿ ಸರ್ ದಾದ ಬಾತೇರ್ವಾರಿ ಅತ್ತ ಸರ್ ಆ ಪೊಂಜೋನು ಕಡಪುರ್ಲೆ ಸರ್ ಇರ್ ಪಕ್ಕದ ದಾಯ್ ಸರ್ ಇಂಚೆ ದಾದೆ ಅವೆಲ್ಲ ಬಡದಿ ಮೂಲ್ ಬಾತಿ ಏನ್ ರೆಡ್ ದಿನ ರೂಮ್ ಮಾಡ್ತದ ಅವಕತ್ತುಂಡ ಒಡಿದ್ಯಾ ಪಕ್ಕ ಯಾನೊಂದು ಮೂಲ್ ಬಂದು ಎಲ್ಲಿಯ ಇನ್ವೆಸ್ಟಿಗೇಷನ್ ಬರ್ತಿತ್ತೆ ಇನ್ವೆಸ್ಟಿಗೇಷನ್
ಇನ್ವೆಸ್ಟಿಗೇಷನ್ ಬಡಿದಿನೆಲ್ಲ ಎತ್ತಾತೀನಿ అవుతాద పండ యాన్ల ఎన్న బొడిదిల రెడీ జన ఉప్పు అంటే యాన్ వంచిల పోయ పందాండ ఎన్న బొడిదికి మస్తు బోరాపు ఒక ఎంగల నిరకరే పుర ఆత సరీచ్ ఐక్క బోడ అది యాన్ ఓటే పోపుండల ఎన్న బొడిదిని అల్లెతో పోబిల ఆతే ವಿಷಯ ಐತಿ ಪುದಾರಿ ನಮ್ಮ ಊರ್ ದಾಖಲೆಗೆ ಬೊಕ್ಕ ಡೌಟ್ ಈ ಜನಕ್ಕೆ ಬೊಡ దాద పాతేరుందుల్లరి ಅದು ಇರಕ್ಕೆ ಬೊಡದಿಲ್ಲ ಡೌಟ್ ಅತ పూరే లవ్వే బంపిది మళ్ళ అప్పెల బంపి నవ్వే మళ్ళ మిత్తి ఎంక సంశయ బంద్ మళ్ళ అమ్మెల బంపి నవ్వే మళ్ళ మిత్తి ఎంక సంశయ బంద్ మళ్ళ ఇడీ కుటుంబాలకు బంపి నవ్వే మళ్ళ మిత్తి ఎంక సంశయ బంద్ ఇత ఈర్ బండి జర మళ్ళ మిత్తి ఎంక సంశయ బంద్ సత్య బంప ఎంక మళ్ళ మిత్తి దాల సంశయ ಎಂಕ ಸಂಶಯ ಉಂಡು ಬಂದಿರೆಗ ಸಂಶಯ ಎಂಕವು ಕ್ಲಿಯರ್ ಔಟ್ ಸಂಶಯ ನರಮನ್ನ ಮನಸ್ಸಿನ ಎಪ್ಪಲ ಉಪ್ಪರ ಬಲ್ಲಿ ಎಂಕವು ಕ್ಲಿಯರ್ ಔಟ್ ದಾನೆ ಬಂದ ವಿಜಯಣ್ಣ ಎಂಕವು ಕ್ಲಿಯರ್ ಔಟ್ ಅದು ಬೊರ್ಚಿದ ಅವ ಈ ಕುಲ್ಲು ಯಾ ನಿನ್ನ ಖಂಡನಿ ಬನ್ನೊಂದುಲೆ ಕುಲು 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 ಎಂಕ ಸಂಶಯ ಕ್ಲಿಯರ್ ಔಟ್ ಬಲ್ಲೇನ ಬಲ್ಲೆ ಈರ್ ಕುಲ್ಲೆ ಸಂಶಯ ನರಮನೆ ಬರಲಿ ಕುಲ್ಲೆ ಕುಲ್ಲೆ ಸರಿ ಕುಲ್ಲೆ ಕೈತಲ್ ಕುಲ್ಲೆ ಪೊಲೆ ಕೈತಲ್ ಕುಲ್ಲೆ ಸರಿ ಸರಿ ಕಾದ್ರಿ ಇದಕ್ಕೆ ಸಂಶಯ ಆಯ್ತಾ ಎಂಕೆ ಅನ್ನ ಬಡಿದ ನಮಿತ್ತ ಸಂಶಯ ಇಚ್ಚಿ ಇರ್ನ ಕೈ ಅಲ್ಲ ಪುಗೇಲ್ದ ಮಿದ್ದಿಲ್ಲ ಅಲ್ಲ ಪುಗೇಲ್ದ ಮಿತ್ತದಿಲ್ಲ ಏನ್ ಪೊಲೀಸ್ ಬಂದೊಂದಿಲ್ಲ ಪುಗೇಲ್ದ ಮಿತ್ತದಿಲ್ಲ ಯಾನು ನಿನ್ನ ಖಂಡನಿ ನಿನ್ನ ಮಿತ್ತಿ ಎಂಕದಾಲ ಸಂಶಯ ಇಚ್ಚಿ ದಿಲ್ ಇನ್ನು ಹತ್ತಿರ ಮದುವೆ ನೀನು ಬಂದಾಗ ಇತ್ತ ಕೈದೊಪ್ಲೆ ಇತ್ತ ನಿಕ್ಕದಾದಂಡಲ ಮನಸ್ಸುಡು ಬೇತ ಫೀಲಿಂಗ್ ಅಂದ ಫೀಲಿಂಗ್ ದಾಲಾತಿ ಜತ ಇತ್ತ ಅಣ್ಣ ಇರಗದಾದಂಡಲ ಮನಸ್ಸುಡು ಫೀಲಿಂಗ್ ಅಂದ ಇಜ್ಜತ್ತ ಕಂಡನಿ ಬಂದ್ಬಿನ ನೆಲಟಿ ಎಂಕಲ ದಾಲ ಫೀಲಿಂಗ್ ಆತಿ ಒಬ್ಬ ಬಚಾವು ಕುಲ್ಲೆ ಆತಿ ಸೆಕೆಂಡ್ ರೌಂಡ್ ಉಂಡು ಕುಲ್ಲೆ ಸಂಶಯ ಕ್ಲಿಯರ್ ಔಟ್ ಅದು ಸಂಶಯ ಇಜ್ಜೆ ಎಂಕಿತ್ತ ಸಂಶಯ ಉಂಡು ಎಂಕಿತ್ತ ಕ್ಲಿಯರ್ ಔಟ್ ಇತ್ತ ನಿನ್ನ ಬ್ಯಾಗ್ ನಲ್ಪದಿಲ್ಲ ನಿನ್ನ ತರ ಈ ಮೇನ ಮತ್ತೆ ಹಿಡಿದಿಲ್ಲಗೆ ಯಾನೆ ನಿನ್ನ ಖಂಡನಿ ಬನ್ನೊಂದಿಲ್ಲ ನಿನ್ನ ತರ ಮೇನ ಮತ್ತೆ ಹಿಡಿದು ಸರಿದಿಲ್ಲ ಮನೆ ಸರಿದಿಲ್ಲ ಎಂಕಿದಾಲ ಸಂಶಯ ಇಜ್ಜಿ ಸರಿದಿಲ್ಲ ಇತ ಇರ್ನ ಕೈಂದು ಇಂಚ ಪೂಜೆಗೆ ಪೂಜೆ ಇರೋದು ಯಾವ ಯಾರು ಪೊಲೀಸ್ ಪೂಜೆ ಅಯ್ಯೋ ಒಂದು ನಾನೇ ಹೊಸ ಒಂಜಿ ಹೊಸತ್ತು ಪೂಜೆಲಕ ಮಲ್ಪನ್ ಸಾರಿ ಪೂಜೆ ಇತ್ತ ಒಂಜಿ ಪೊರ್ಲುದ ಒಂಜಿ ಪದ್ಯವನ್ಲೆ ಅಲ್ಲ ಕೇಬಿಟ್ಟೆ ಜೋರು ಕರೆಕ್ಟ್ ರಾಗಬದ್ಧವಾದ ಪನ್ನೋಡು ಕರೆಕ್ಟ್ ಅವಡು ಚುಟ್ಟು ಅಂತೈತಿ ಒಳಗ ಚುಮು ಆಗ್ತೈತಿ ಚುಟ್ಟು ಅಂತೈತಿ ಒಳಗ ಚುಮು ಆಗೈತಿ ಇತ್ತ ನಿಕ್ಕದಾದ ಮನಸ್ಸಿನ ಫೀಲಿಂಗ್ ಉಂದಾ ದಾಳ ಫೀಲಿಂಗ್ ಆತಿ ದಾಲೆ ಜತ ಇದಾನ ಇರಗು ಬಾಯಿ ಬಿಡ್ತು ಬಲ್ಲೆ ಇಜ್ಜತ್ತ ಗಂಡನಿ ಬಂದ್ಬಿನ ನೆಲಟಿ ಎಂಕಲ ದಾಲ ಮನಸ್ಸಿಗೆ ಫೀಲಿಂಗ್ ಆತಿ ಕುಲ್ಲೆ ಎಂಕದಾಲ ಸಂಶಯ ಇಚ್ಚು ಮಾರ ಎಂಕದಾಲ ಸಂಶಯ ಇತ್ತ ಮೂಜನ ರೌಂಡ್ ಬಂಡ ಇತ್ತ ಈರು ಅಲ್ಲ ಮತ್ತೆ ಜೊಪ್ಲೆ ಯಾನ ದಾಲ ಪೂಜಿ ಖಂಡನೆ ಇತ್ತ ಈದಾದ ಮಲ್ಪುವ ಚುಟ್ಟು ಅಂತೈತಿ ಎಂಜಿನ ನಿನ್ನ ಚುಟು ಬರ್ಚಿ ಆನ ತರೆಟ್ ಕುಟ್ಟುದು ಪೇನ್ ಬಪ್ಪು ಅವು ಓಮಲ್ ಅಂಚ ಇತ್ತ ನಿಕ್ಕದಾದ ಫೀಲಿಂಗ್ ಆಪಂಡ ದಾಳ ಫೀಲಿಂಗ್ ಆತಿಜಿ ದಾಲ ಫೀಲಿಂಗ್ ಆತಿ ಜತ ಕಂಡನಿ ಬಲ್ಬಿನ ನೆಲೆಟಿ ಎಂಕಲ ದಾಲ ಫೀಲಿಂಗ್ ಆತಿ ಓ ಅಣ್ಣ ಇರಗದಾದ ಫೀಲಿಂಗ್ ಆದ ಓ ಅಣ್ಣ ಅಣ್ಣ ಇತ್ತ ಇರಗದಾದ ಫೀಲಿಂಗ್ ಅಂದ ಎದ್ದೆ ಎಂಕು ಫಸ್ಟ್ ರೌಂಡ್ ಓಕೆ ಸೆಕೆಂಡ್ ರೌಂಡ್ అవుతాడు ಓಕೆ ಆಟ ಮೂಜಿನ ರೌಂಡ್ ದಾದನೋ ಒಂಜಿ ಫೀಲಿಂಗ್ ದಕ್ಯ
ಲಕ್ಕಿಯ ದಾನೆ ಬಂದೆನ್ನುದ ಎನ್ನ ಬಡದಿಂದ ದಾನೆ ಬಂದೆನ್ನುದ ಬಡದಿಂದ. ನಾ ತಲೆ ತಿಂದು ಮಟ್ಟೆ ಜೈದಾತ ನಿಕ್ಕ ಭಾಷೆಜ ಅವಿರ- ನಿಕ್ಕಲ ಭಾಷೆಜತೆ ನಿಕ್ಕಲ ಭಾಷೆಜದಾಗನೆ ಶೋಕುಡು ತಲೆ ಜೈದತ್ತ ಏನದು ಬಂದಿನಿ ಎಂಜಿನ ಬಂದೆ ತರದೆ ಜಪ್ಪೊಂದು ಯಾನು ಎಲ್ಲ ನಿನ್ನ ತರೇನ್ ರೈಲ್ದ ಬಟ್ಟೆ ಇರ್ತೀಯ ಬಂತ ಜಪ್ಪನ ಭಾಷೆ ಜಂದಿಲಕ ನಾಲ್ನೇ ರೌಂಡ್ ಏಪ್ಪ ಈ ಪೆತ್ತೆ ನಾಳೆ ರೌಂಡ್ ಮಿನಿ ಕೊಂಡ ಎನ್ನ ಬಡದಿನಿ ಗಿಡಿ ಹಾಕಿಲಕ ಕೊನವ ಸೀದಾ ನನ್ನ ಒಂಜಿ ಗಳಿಗೆ ಇಂದು ಮುಡುಗುಂತ ರಿಚ್ ಬಲ ಸೀದಾ ಬಲ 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 ಒಂದು ನಿಮಿಷ ದಯ ಮೊಬೈಲ್ ಏನು ರೂಮ್ ಮರತು ಬಿಡ್ತೆ ಅಯ್ಯೋ ಒಂಜಿ ಮರಪ್ಪುನ ಸೀಕ್ ದಾದ ಮಾರ ಇದಿ ಓಲ್ ಬಂಡಲ ಮರಪ್ಪುನ ಸೀಕ ತನಿಕ್ ಅಂಡ ಅವನ ನರಮನೆ ಸಾಮಾನ್ಯತೆ ಮರಪುನ ಹೆಚ್ಚಿನ ಸಾಮಾನ್ಯ ಹೆಚ್ಚಿನ ಸಾಮಾನ್ಯ ದಾನಿ ದಾನಿ ಪುನಃ ಒಂಜಿ ಮಲ್ಲ ಪೋಷದ ಮದ್ಮೆ ಬೋತೀನಿ ಹಾ. ಯಾನು ಸ್ಟೇಜ್ ಬೋದು ವಿಶ್ವ ಮಾಲ್ತೊಂದುಲ್ಲ ಹಾ. ಮೋಲ್ ಒನಸ್ ಮಾಲ್ತ ಸೀದಾ ಎನ್ನ ಮದತಿದ್ ಇಲ್ಲ ಬೋತ ಹಾ ಬಂಗುಂಡಿ ಸೀದಾ ಸೀದಾ ಬೋ ಲಿಫ್ಟ್ ಬೋ ಸ್ಟೆಪ್ ಬೋ ಲಿಫ್ಟ್ ಬೋ ಸೀದಾ ಬಂದಾಗ ಎನ್ನಲ್ಲ ಮೊಬೈಲ್ ಮರತು ಬೈದೆ ಪೊತಂಬಲ್ಲ ಮರಪುನ ಸಿಕ್ಕಿ ಇದೆಗ್ಲೇ ಉಂಡು ಒಂದು ಚಡ್ಡಿ ಪಾಡ್ದಾರೆ ಅವ್ರು ಆಜನೆ ಬಾಲಕೃಷ್ಣರಂದು ಅರ್ಧನೆ ಕೈ ಇಂಚ ಪೊತಂಬಲ್ ಆಜನ ಒಂಜಿ ಬಜಿ ಪೊಣ್ಣ ಮರ್ಲಿ ಏ ಪತು ನಗಲ ಒಂಜಿ ಪೊಣ್ಣು ಕಿತ್ಕಲ್ ದಟ್ಟು ಉಪ್ಪುನೆ ಅಂಡ ಇನಿಜ್ಜಿ ಅವೇ ಅಭ್ಯಾಸ ರಾಜನ ಕೈ ಪತ್ತು ಒಂದು పోయి ಮಗ ಜನ ತುಯಿಲ ಕತ್ತು ಬಾಜಿ ದೆತ್ತು ಬನ್ನಿ ಕಾಲಿ ರಡ್ಡು ನಿಮಿಷ ಯಾವ ಜನ ಕೊಂಚ ಪೊಣ್ಣನ್ನು ಸೆಟ್ ಮಾಡ್ತಾರೆ ಅಂದ ಎಂಚಿನಾಂಡು ಎಂಚಿನಾಂಡು ಅವ್ ಲಿಫ್ಟ್ ಜಾಮ್ ಐನ ಲಿಫ್ಟ್ ಜಾಮಾಂಡ ಲಿಫ್ಟ್ ಜಾಮಾಂಡೆ ಲಿಫ್ಟ್ ಜಾಮಾಂಡ ಎನ್ನ ಬಡಿದೆ ಇಟ್ಟುಲ್ಲ ನಾನು ಏ ಬಡದಿದ್ರ ಮಂಡೆ ಜಜ್ಜಿ ಹೊಡ್ತಿತ್ತು ನಮ್ ಬಾಲಕೃಷ್ಣ ಆರು ಇದ್ದಿದ್ದೆ ಮಂಡೆ ಬೆಚ್ಚ ಮಾರ ಐಕಲೇ ಮಂಡೆಚ್ಚ 5 ನಿಮಿಷ ಸರಿ ಅನ್ಬೇಕು ಉಂತಲೇ ಇದ್ದೆ ಮಾರ ಈ ಸುರುಕೆ ಬಂಡ ಮಾರ ಅರೆ ಒಂಜಿ ಪೊಣ್ಣನ್ ಸೆಟ್ ಮಲ್ಪೆರ 2 ನಿಮಿಷ ಯಾವ ಬಂದು 5 ನಿಮಿಷ ಎನ್ನ ಬಡಿದ್ ನೋಡಿ ಫಸ್ಟ್ ನೈಟ್ ಮಲ್ಪೆರ ಮಾರ ಬೇಗ ಲಿಫ್ಟ್ ಸರಿ ಮಲ್ಪೆ 3 ನಿಮಿಷ ಪಕ್ಕಡದೆ ಆಗೋರ್ಪ್ರಿ ನೇ ಆಂಬುಲೆನ್ಸ್ ಬೋನಂಪು ಆಂಬುಲೆನ್ಸ್ ಚೆಗ ಅವನು ಸರಿ ಅಮ್ಮನ ಟೆಕ್ನಿಷಿಯನ್ ಯೋ ಟೆಕ್ನಿಷಿಯನ್ ಏ ಅವತ್ತು ಮಾರ ಎಂಕಿ ಎನ್ನ ಬಡಿದಕ್ಕೆ ಅಲ್ಲಿಗೆ ದಮ್ಮುಗಟ್ಟುನ ಸೀಕುಂಡು ಮಾರ ಅದೇ ದಮ್ಮುಗಟ್ಟುನ ಸೀಕುಂಡು మించి ననికిలా అవి దమ్ము కట్టుండు ఇతే ఈర బొడికి దమ్మ కట్టు నాగదా ఈర దాಳ ಟೆನ್ಷನ್ ಮಲ್ಪಚ್ಚಿ ದಮ್ಮ ಕಟ್ಟದ ಬೋಧದತ್ತ ಬೂರುಂಡ ಅವಕ್ಕೆ ನಮ್ಮ ಕೃತಕ ಶ್ವಾಸ ಕೊರ್ನ ನಕ ಅಕ್ಕದುಂತೇರಿ ನೇ ಇದು ಏರಾಡಲ ಬೋಧದತ್ತ ಬೂರಿಯರ್ ಪನ್ನಾಂಡ ಅಕಲಿಗೆ ನಮ್ಮ ಕೃತಕ ಶ್ವಾಸ ಕೊರಡು ಪಂಡ ನಮ್ಮ ಲಿಪ್ಸಿನ ಅಕಲ ಲಿಪ್ಸಿದ ಮಿತಿದಿ ಇದೆ ನಮ್ಮ ಶ್ವಾಸ ಕೊಂಡು ಪನ್ನಾಂಡ ಅಕಲ ಅಕ್ಕುವೇರಿ ಕರಿನ ವಾರ ನಮ್ಮ ವಿಜಯ ವಿಠಲನಾಥ ಶೆಟ್ಟಿ ಅಂಚನೆ ಮಾತಿದತ್ತ ಉರಿದಿದ್ದೇರಿ ಅಪ್ಪಗೆ ಯಾನು ಎನ್ನ ಲಿಪ್ಸಿನ ಇದೆ ಆರಿಗೆ ಉಸಿರು ಕೊದ್ದು ಅರೆ ಅಕ್ಕದೆ ರೆಂಚಿಗೆ ಸತ್ತ ಅತ್ತು ಅವು ಕೃತಕ ಶ್ವಾಸ ಪನ್ಪೇರ కృతక శ్వాస దాటి ఇత కృతక శ్వాಸ పొన్ను లేకొరోడా అంచనాలు ఇచ్చి ಆಮೇಲೆ ಅಮ್ಮಂಡ ಒಂಜಿ ಬೇಲ ಮಲ್ಪುಗ ಆಗ ಕೃತಕ ಶ್ವಾಸ ಯಾನ್ ಕೊಡ್ತ ಎಂಕ್ ಕೊರ್ದು ಕೊರ್ದು ಯಾನ್ ಬೋಧದತ್ತು ಬೂರ್ನಗ ಎಂಕ್ ಕೃತಕ ಶ್ವಾಸ ಈ కాదనికిరా లే లిఫ్ట్ సరియా అండి ಲಿಫ್ಟ್ ಸರಿ ಟೀಚರ್ ಇಜ್ಜ ಆಯ್ತು సార్ లిఫ్ట్ సరియా అండి నీకు దాని మల్తంత లిఫ్టుదులై ఆయన మేలు కై పాడిని ఈ దాದ ಮಲ್ತ ಯಾಲ ಬುಡ್ನಿ ದಾದ ಹೆಚ್ಚಿನ ಬಾತಿನಿ ಕೋಪ ಬತ್ತಿದ ಕಾರ್ದ ಮುಟ್ಟು ಸಮದತ್ತಿ ನನ್ನ ಮಿತ್ತಿಗೆ ವಾಪನ ಕಣ್ಣದ ತೂಯರ ಬಲ್ಯಾಯೆ ಮರ್ಲೆ తూయరా బుడిదిన మితి డౌట్ ఇత్తిన మాటలు అతను పాపారి దాయపండ యాని చెందినప్పటికీ ఎన్న బుడిది దాదమల్ పడ ಬಂದು పోడిగీರಿಗೆ అండ భారతదేశದ ಕರಿಮಣಿ ಪಡೆಯ ಪುಣ್ಣುಲು ಎಂಚೊಪ್ಪೇರು ಬಂದ್ಬಿಡಿಕಿರೋ ಬುಡಿದಿ ಸಾಕ್ಷಿ ಏರನಲ ಮದ್ಮೈನ ಪುಣ್ಣುಲ ಮಿತಿ ಕೈ ಪಾಟ್ರೆ ಬತ್ತಿರ ಬಂದಾಂಡ ಅಪ್ಪಗ ನೈನ್ ತೀರಿಸವಡು ಅಕಲ ಕಾರ್ಯ ಸಾಧನೆ ಮಲ್ತದೆ 2 ವರ್ಷ ಕನಿಕ ಮೀಟು ಪನ್ಪಿಲತ್ತೆ ನಿಜವಾಯಿನ ಪುಣ್ಣುಲು ಎಂಚೊಪ್ಪಡು ಪನ್ಪಿನೇಕೆ ಬೇರೆಂತದ್ದು ಕಲ್ತು ನೋಡು ಕೂಡಲ್ ಕಲಾವಿದರು ಜೋಡುಕಲ್ಲು ಎಟ್ಟ ಸಂದೇಶದ ಒಟ್ಟುಗು ತೆಲುಪದ್ರೆ ಏಕಂದ್ರ
ಅಕಲಿಗೆ ಸ್ವಲ್ಪ ನೆನಪನೊಂದು ಇತ್ತಾಕಲ್ಲ ಪೊಲಪ್ ಮಲ್ತ ನಂಚಿತನ ಬಿಡ್ತು ವೇದಿಕೆ ರವಿ ಚನ್ನಣ್ಣರವರ್ ಬೈತಿಲ್ಲ ಕಾತಂಡ್ರಿ ತುಳಸಿ ಉರುವ ಪೊಲಪ್ ಮಲ್ತಲ್ಲೇ என்ன பொறுத்தவரை பாலகிருஷ்ண ராய் வந்து அனைத்த ஜோடுக்கல்ற துள்வேறு விடல் ஐட்டான ಕೆಲಸ ಮಾಡೋದು ಎನ್ನೆಲ್ಲ ಪದರ ಭರತ್ರಾಜ್ ಮಂಜೇಶ್ವರ ಸುರೇಶ್ ಶೆಟ್ಟಿ ತುಳಸಿ ಉರುವ ಬಾಲಕೃಷ್ಣ ಗಟ್ಟಿ ಕೊಂಡಾನ ತೀರ್ಪಿಗೆ ನಂಚಿತನ ಪಡ್ತು ಸುರುಕು ಡಾಕ್ಟರ್ ಇರ್ದಕ್ಕೇನಗ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸುರೇಶ್ ಭಾರಿ ಶೋಕ್ ಆತಂದು ವೆರಿ ಎಂಟರ್ಟೈನಿಂಗ್ ಭಾರಿ ಶೋಕ್ ಆತಂದು ನೆಟ್ ಪೊಸತ್ ಕೆಲವು ಪೂರ ಆಯ್ತಾನೆ ಕಾನ್ಸೆಪ್ಟ್ಸ್ ಇಡೀ ಕಾನ್ಸೆಪ್ಟೆಡ್ ಪೊಸತ್ ಕೆಲವು ಪೂರ ಆಯ್ತಾನೆ ಯಾನ್ ಏಪಲ್ ಏನೋ ಇತ್ತೀನಿ ಈ ಬಲೆ ತೆಲಿ ಪಡೆ ಮೀಟು ನನ್ನಲ್ಲಿ ದಾಯಕ್ ಬತ್ತಜಿಂದ ಇನಿ ಅವಲ ಕನತಾರೆ ಇದು ಕಾನ್ಸೆಪ್ಟ್ ಇಡೀ ಕಾನ್ಸೆಪ್ಟ್ ಒಂಜಿ ಮೆಸೇಜ್ ದ ಮಿತ್ತಡ್ ಡೆವಲಪ್ಮೆಂಟ್ ಒಂದು ಪೋತಾರೆ ಐಟು ಸುಮಾರು ಕಾಮಿಡಿ ಕನ ಇದ್ದಾರೆ ಸ್ಕ್ರಿಪ್ಟ್ ಫಸ್ಟ್ ಕ್ಲಾಸ್ ಇಡಿಟ್ ಎಂಕ್ ನಮ್ಮ ಭರತ್ ರಾಜ್ ಇರ್ ಕೆಲವು ಡಯಲಾಗ್ ಪನ್ನಾಗ ಬಾರಿ ಮೆಲ್ಲಡ ಪನ ಇರ್ತಾರೆ ಅವು ರೀಚ್ ಆಪುಜಿ ಇರ್ನ ಥ್ರೋ ಇತ್ತಜಿ ಅವು ಕರೆಕ್ಟ್ ಪಂಚ್ ಬೂರೊಂದು ಇತ್ತಜಿ ಅವು ಬುಡ್ಡ ಮೇ ಬಿ ತುಳಸಿ ಇರ್ ಜಾಸ್ತಿ ಲೌಡ್ ಇತ್ತಾರೆ ಆತ ಲೌಡ್ ಅಗತ್ಯ ಇತ್ತಜಿ ಬಟ್ ಎಂಟರ್ಟೈನಿಂಗ್ ವಿತ್ ಎ ಮೆಸೇಜ್ ಬ್ಯೂಟಿಫುಲ್ ಕಂಗ್ರ್ಯಾಚುಲೇಷನ್ಸ್ ಸೊಲ್ಮೇಲು ವಿಜಯಣ್ಣ ಇರೆಗೆ ಉಸುಲ್ದ ಕೊರತೆರಿಗೆ ಮತ್ತಿ ತತ್ತಿನ ಬರ್ತಾರು ದಾದಾ ಅಂತ No comment. Like I said, Shivana Panlakane, it was a good act. Pura team na ಒಟ್ಟಿಗೆ ಸೇರಿದು ಈಕ್ವಲ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಜೋಕ್ಸ್ ಇತ್ತಿಲ್ಲ ಆ್ಯಂಡ್ ಇತ್ತು ಅನ್ಪಿಂಚಿ ಮಾತ್ರ ಒಂಚೂರು ನನ್ನ ಒಂಚೂರು ಲೆವೆಲ್ ಒಂಚೂರು ಮಿತ್ತು ಪೋಡು ಮೆಸೇಜ್ ವಾಸ್ ನೈಸ್ ಎಡ್ಡೆ ಮೆಸೇಜ್ ಕೊರಿಯರ್ ನಿಕ್ಕಲು ಮಾತ್ರ ಮೆಸೇಜ್ ಒಂಚೂರು ಕಾಮಿಡಿ ಇತ್ತು ಒಂಚೂರು ಗಮ್ಮತ್ತಪ್ಪ ಸೀರಿಯಸ್ ಆದ ಮೆಸೇಜ್ ಪೋಡು ಬಟ್ ಎನಿವೇ ವೆಲ್ ಟ್ರೈಡ್ ಆ್ಯಂಡ್ ಗುಡ್ ಜಾಬ್ ಪೂಜಂತದ ಆ್ಯಕ್ಟಿಂಗ್ ಆ್ಯಂಡ್ ಡೈಲಾಗ್ ಡೆಲಿವರಿ ವಾಸ್ ಗುಡ್ ಕಾನ್ಸೆಪ್ಟ್ ಲೈಕ್ ಇತ್ತು ಐ ಥಿಂಕ್ ಗುಡ್ ಆ್ಯಕ್ಟ್ ವಿಶ್ ಆಲ್ ದ ಬೆಸ್ಟ್ ಸೊಲ್ಮೇಲು ಥ್ಯಾಂಕ್ ಯು ಅಭಿನಂಬಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ತೂಯಿನ ನಿಕಲೆಗೆ ಅಂಚನೆ ನಮ್ಮ ಒತ್ತುಡು ಸಹಕಾರ ಕೊಡೊಂದು ನಂಚಿತನ ಬೆರಿ ಪೊಟ್ಟೊಂದು ದುಂಬು ಕಡಪಡೊಂದು ಚಿತ್ತನ ನಮ್ಮ ಪ್ರಾಯೋಜಕರಿಗೆ ಅಂಚನೆ ಇಡೀ ತಾಂತ್ರಿಕ ವರ್ಗದ ಕಲೆಗಳ ಸೊಲ್ಮೇನ್ ಪನೊಂದು ಇನಿತಿ ಗೆರ್ದಾಗಪ್ಪ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ